Cinikudla ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಎಸ್ ನಮ್ಮ ತುಳು ಸಿನಿಮಾಡು ನಾನಾ ರೀತಿಯ ಪ್ರಯೋಗಗಳು ಬರಂದಿಲ್ಲ. ಕಾಸುಪಾಡು ನಂಚಿತ್ನ ನಿರ್ಮಾಪಕರಾದಿಪ್ಪು ಅಂಚಿತ್ನೆ ಒಂಜಿ ಸಿನಿಮಾಗ ರೂಪುರೇಷೆ ಕೊಯ್ಪು ನಂಚಿತ್ನ ನಿರ್ದೇಶಕರಾದಿಪ್ಪು ನಾನಾ ರೀತಿಯ ಬಂಗಲನ್ನು ಬತ್ತದು ನಮ್ಮ ತುಳು ಇಂಡಸ್ಟ್ರಿನ ಒಂಜಿ ರೀತಿಯ ಮಿತ್ತುಕೊಂಡೋಡು ಬಂದು ಭಾರಿ ಪ್ರಯತ್ನ ಬರಂದುಲ್ಲರು ಇಂಚಿತ್ನೆ ಒಂಜಿ ಸಂದರ್ಭಡು ನಮ್ಮ ತುಳು ಇಂಡಸ್ಟ್ರಿ ಪಂಡ ಕೆಲವರು ಅಸಡ್ಡೆ ತೋಷ್ಪವನ ಅಂಚಿತ್ನ ಆದಿಪ್ಪು ಅವತ್ತದೆ ಕಣ್ಣು ಮಸೆತ ತೂಪು ನಂಚಿತ್ನ ಒಂಜಿ ಸಂದರ್ಭಲ ಬತ್ತಿತ್ತನಂದು ನಮ್ಮ ಮದಪರ ಬಲ್ಲಿ ಇಂಚಿನ ಸಂದರ್ಭಡು ನಮ್ಮ ತುಳು ಸಿನಿಮಾಡ್ಲ ಒಂಜಿ ಎಡ್ಡೆ ಮೂವಿ ಬರಂದುಂಡು ಪಂಡದು ಪೆರ್ಮೆಡ್ ಪನ್ಪುನ ಒಂಜಿ ಸಿನಿಮಾದ ಟೀಸರ್ ಬತ್ತಂಡು ಆ ಸಿನಿಮಾ ಬಕ್ಕೋಲತ್ತು ಗೋಲ್ಮಾಲ್ ಸಿನಿಮಾ ಅಂದೆ ಪನ್ನಲಿ ಎಸ್ ಸಿನಿಮಾ ರೀಸೆಂಟ್ ಆದ ಟೀಸರ್ ರಿಲೀಸ್ ಆಂಡ್ ಏಪ್ರಿಲ್ 14 ಈ ಸಿನಿಮಾ ರಿಲೀಸ್ ಆವುಂಡು ಈ ಸಿನಿಮಾ ಪಂಡ ನೆತ್ತ ಕಥೆದಾದ ಈ ಸಿನಿಮಾ ಎಂಚೊಂಡು ಪಂಡ್ರೆ ನಮ್ಮ ಹಿಂದಿಡ ಗೋಲ್ಮಾಲ್ ತೂದಿತ್ತ ಕನ್ನಡ ತೂದಿತ್ತ ಇತ್ತ ತುಳುಟ್ಲ ಗೋಲ್ಮಾಲ್ ಬರಂದು ನೆತ್ತ ಗೋಲ್ಮಾಲ್ ದಾದ ಈ ಸಿನಿಮಾದ ಕಥೆದಾದ ಪಂಡ್ರೆ ಈ ಸಿನಿಮಾದ ರಡ್ ಮಾಮಲ್ಲ ಗಕ್ತಿಲ್ ನಮ್ಮೊಟ್ಟುಗುಲರು ಸುರುಕಾದ ನಮ್ಮ ಒಂಜಿ ಸಿನಿಮಾ ಸಿನಿಕುಡ್ಲ ಅಡಿಪು ನಂಚಿನ ಈ ಅತಿಥಿಲೆ ನಮ್ಮ ವೆಲ್ಕಮ್ ಅಲ್ಪುಗ ಸುರುಕಾದ ನಮ್ಮ ತುಳು ಇಂಡಸ್ಟ್ರಿದ ಮಾಣಿಕ್ಯ ನಮ್ಮ ತುಳುವೇರ್ನ ಮಾತಾರ್ನಲ್ಲ ಒಂಜಿ ಹೃದಯ ಸ್ಥಾನ ಪಡೆದಿಪ್ಪು ನಂಚಿತ್ನ ನಮ್ಮ ತುಳುವ ಮಾಣಿಕ್ಯ ಅಂತ ಪನ್ನಲಿ ಆರೆ ಅರವಿಂದ್ ಬೋಳರ್ ನಮ್ಮ ತೆಳಿಕೆದ ಬೋಳ್ಳಿ ಅರವಿಂದ್ ಬೋಳರ್ ಅನ್ನೇ ನಮ್ಮೊಟ್ಟಿಗುಳ್ಳರು ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಚನೆ ನಮ್ಮ ತುಳುನಾಡ್ದ ತುಳುವ ಸ್ಟಾರ್ ತುಳುವ ರತ್ನ ಮಾತಾ ಪೊನ್ನುಲ್ನ ಹೃದಯ ಮೇರಂಜಿ ಸ್ಥಾನ ಪಡೆಯುವರು ಎಸ್ ತುಳುವ ರತ್ನ prutviambar ನಮ್ಮೊಟ್ಟಿಗುಳ್ಳರು ಈ ರೆಗ್ಯುಲರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಸುರುಕಾದ ಗೋಲ್ಮಾಲ್ ಸಿನಿಮಾದ ಒಂಜಿ ಪಾತ್ರಕತೆಗೂ ನಮ್ಮ ಬೈದ ಎಸ್ ಅರವಿಂದನ್ನ ಟೀಸರ್ ಡೇ ಬಾರಿ ಜನಕ್ಲೆಗ್ ಇಷ್ಟ ಆತಿನ ಅಂಚಿತ್ತ ಮೂವಿ ಗೋಲ್ಮಾಲ್ ಪಂಡ ತಪ್ಪಾಪುಜಿ ಎಸ್ ಈ ಒಂಜಿ ಟೀಸರ್ ಬಗ್ಗೆ ಒಕ್ಕ ಈ ಸಿನಿಮಾದ ಬಗ್ಗೆ ಇರ್ದಾದ ಪನ್ಪರ್ ಈ ಮೂವಿ ನಿಜವಾದ ಥ್ರೂ ಔಟ್ ಗೋಲ್ಮಾಲ್ ಪುದರೇ ಒಂದು ಕಾಮಿಡಿ ಅಂತೂ ಥ್ರೂ ಔಟ್ ಕಾಮಿಡಿ ಉಂಡು ಅಂಚ ಪಂಡದ ಕತೆ ಇಜ್ಜಿಂದತ್ತು ಕತೆ ಎಲ್ಲಿ ಜನಕುಲೆ ಬೋಡಾಯಿ ಆಡಿಯನ್ಸ್ಗೆ ಎಂಚ ಬೋಡು ಆತ್ತು ಪೊರ್ಲುಡು ನೇನು ನಿರ್ಮಾಣ ಮಾಡ್ತೇವೆ ಈ ಮೂವಿ ನಿರ್ಮಾಣ ಮಾಡ್ತಿನಾರು ಮಂಜುನಾಥ್ ಕಾರ್ಕಳ ಮೇರೆ ಆಯ್ತಾ ಡೈರೆಕ್ಷನ್ ಮಾಡ್ತಿನಾರೆ ರಮಾನಂದ್ ನಾಯ್ಕ್ ಎಟ್ಟೆ ಪೊರ್ಲುಡು ಪಂಡ ಜಿಂಜ ಟೈಮ್ ತಂದಿರಿ ಈ ಮೂವಿ ಪಂಡ ಜನಕ್ಕುಲಿಗೆ ಕಾಮಿಡಿ ಹೋಗಿ ಇಷ್ಟನ ಅವೇನು ನೆಟ್ ನಾಡೋಡುಂದೇಜಿ ಫುಲ್ ಥ್ರೂ ಔಟ್ ಕಾಮಿಡಿ ಅತ್ತಂದೆ ಕಾಮಿಡಿ ಏತ್ ಆರ್ಟಿಸ್ಟ್ ಅಟ್ಲು ಇಲ್ಲೇರು ಮಾತೇರ್ಲ ಈ ಮೂವಿ ಇಲ್ಲೇರು ಅಂಚಾದ ಜನಕ್ಕುಲು ಇಷ್ಟಪಡಪನಂತಿರ ಮೂವಿಯಿಂದ ಬರ್ತಾರೆ. ಎಸ್ ಅರವಿಂದ ನೆಪುರಂಗ ನನ್ನ ಕಾಮಿಡಿದಲ್ಲ ಬರೆಪ್ಪಂದ ಸಿನಿಮಾಡು ಎಸ್ ಪೃಥ್ವಿ ಅಂಬರ್ ಎಂಚೋಡಿ ಈ ಸಿನಿಮಾದ ಬಗ್ಗೆ ಗೋಲ್ಮಾಲ್ ಸಿನಿಮಾದ ಬಗ್ಗೆ ಇರ್ತದ ಪನ್ಪರ್ ಗೋಲ್ಮಾಲ್ 2 ವರ್ಷದ ಪ್ರಯತ್ನ ರಮಾನಂದ್ ನಾಯ್ಕ್ ಮೇರೆ ನಿರ್ದೇಶನ ಮಾಡಿದ್ದಾರೆ ಮಂಜುನಾಥ್ ನಾಯ್ಕ್ ಮತ್ತು ಅಕ್ಷಯ್ ಪ್ರಭು ಪ್ರೊಡ್ಯೂಸರ್ಸ್ ಓಲ್ಲ ಡೈರೆಕ್ಟರ್ಗೆ ಎಂಚಿನ ಪೂರ ಬೋರ್ಡು ಪ್ರತಿಯೊಂದು ವಿಷಯ ಎಲ್ಲ ನಮ್ಮ ಪ್ರೊಡ್ಯೂಸರ್ ಕೊಡ್ತಾರೆ ಬೊಕ ಡೈರೆಕ್ಟರ್ ಫಿಲ್ಮ್ಗೆ ಎಂಚಿನ ಬೋರ್ಡು ಟೆಕ್ನಿಕಲಿ ಸೌಂಡ್ ಸಿನಿಮಾ ಮಲ್ಪೋಡಂಡ ಏನ ಪೂರ ಐಕ್ ತಯಾರಿ ಕೂಡ ಅವನು ಕ್ಲೀನ್ ಮಲ್ದಿರು ನಮ್ಮ ಸಿನಿಮಾಟೋಗ್ರಾಫರ್ ಮಸ್ತ್ ಜನ ಪುಗಾರೊಂದಿಲ್ಲ ಅದನ್ನ ಸಿನಿಮಾಟೋಗ್ರಫಿ ಸಾಂಗ್ ರಿಲೀಸ್ ಆಗ್ತಂಡು ದಿನಾಲ ಬಂದು ಐತಲ್ಲ ಮಸ್ತ್ ಜನ ಪಂಡ ಕನ್ನಡ ತಮಿಳ್ ಲೆವೆಲ್ಗೊಂಡು ಈ ವಿಡಿಯೋಸ್ ಟ್ರೈಲರ್ಸ್ ಪೂರ ತೂನಾಗ ಸೊ ಐಕ್ ಕಾರಣ DOP ನಮ್ಮ ಸುನಾಥ್ ಗೌತಮ್ ಆರೇ ಮ್ಯೂಸಿಕ್ ಡೈರೆಕ್ಟರ್ಲ ಸೊ ಕಂಪ್ಲೀಟ್ ಟೀಮ್ 2 ವರ್ಷ ಕಂಟಿನ್ಯೂಸ್ ಆದ ಶೆಡ್ಯೂಲ್ ಬ್ರೇಕ್ ಮಲ್ತೊಂದು ನೆಕ್ಸ್ಟ್ ಏನ ಮಲ್ಪುಗ ನೆಕ್ಸ್ಟ್ ಏನ ಅಂತದ್ದು ಕ್ಲೀನ್ ಆದ ಥಿಂಕ್ ಮಲ್ದಿನ ಅಂಚಿನ ಸಿನಿಮಾ ಬನ್ನೋಲಿ ಗೋಲ್ಮಾಲ್ ಅವೆ ಟೀಸರ್ ತೂನಗನೆ ಗೊತ್ತಾಪು ನಮಕ್ ಸಿನಿಮಾ ಒಂಜಿ ಲೆವೆಲ್ ನ ರೀಚ್ ಮಲ್ಪಲೆಕೊಂಡು ಜನಕ್ಲ ರೆಸ್ಪಾನ್ಸ್ ಎಂಚುಂಡಿತ್ತ ಟೀಸರ್ ತುಯ್ಯೊಕ್ಕ ಮಸ್ತ್ ಖುಷಿ ಅವನು ರೆಸ್ಪಾನ್ಸ್ ನನ್ನಲ್ಲ ನಮ್ಮ ಮೇನ್ ಬಾಣ ಬುಡ್ತಿಜಿ ಮೇನ್ ಬಾಣ ನಮ್ಮ ಕಾಮಿಡಿ ಅರವಿಂದನ ನಗಲ್ನ ಸತೀಶ್ ಅಣ್ಣೆ ಭೋಜನೆ ಪ್ರತಿಯೊರೇನ ಒಂಜಿ ಕಾಮಿಡಿ ಟ್ರೈಲರ್ ಏನುಂಡು ಅವನ್ನ ಎಂಕಲ್ ರಿಲೀಸ್ ಮಲ್ಪೋಡ ಆತೆ ಸೊ ಅಂಚದ ಮೇನ್ ಬಾಣ ನಮ್ಮ ಬುಡ್ತಿಜ ಸೊ ಎಲ್ಲೇ ಒಂಜಿ ಟೀಸರ್ ಬುಡ್ತಿನೇಕೆ ಜನಕ್ಲ ರೆಸ್ಪಾನ್ಸ್ ಬಾರಿ ಖುಷಿ ಆತಂದ್ರೆ ಮೇಕಿಂಗ್ ವೈಸ್ ತುಳುಟು ಇಂಚಿನ ಸಿನಿಮಾ ಬರೋಂದಿತ್ತಿಜಿ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಸಿನಿಮಾ ಬರೋಂದುಂಡು ಬಂದು ಒಂಜಿ ಮಸ್ತ್ ಜನ ಪುಗಾರಿಯರು KGF ಲೆಕ್ಕ ತೂವರ ಹಾಕೊಂಡು ಮಫ್ತಿ ತೂರ್ ಲೆಕ್ಕ ಹಾಕೊಂಡು ಬಂದು ಸೊ ಅವು ಬರೋಂಗಿಲ್ಲ ಬಾರಿ ಖುಷಿ ಕೊರ್ನ ವಿಚಾರ. ಎಸ್ ಅರವಿಂದಣ್ಣ ರೀಸೆಂಟ್ ಆದ ಕಟಪಾಡಿ ಕಟ್ಟಪ್ಪ ಸಿನಿಮಾಡು ಡಾಕ್ಟರ್ ಪುಲಿಮುಂಚಿ ಆದ ಬತ್ತರು ಜನಕ್ಲೇನ್ ತೆಲ್ಪಾಯರು ಈ ಸಿನಿಮಾದ ಏನ ಪಾತ್ರದ ಬಗ್ಗೆ ದಾದ ಪನ್ಪರ್ ಈ ಪಾತ್ರಲ ಅವೆಡ್ದಲ್ಲ ಅವನಿಗೆ ಕೈ ಮಿತ್ತಂದೆ ಪರಲಿ ದಾಗಿನಿಗೆ ಎಂಕ್ಲೆ ವರ್ಕ್ ಈ ಮೂವಿಡ್ ಕಮ್ಮಿ ಉಂಡು ಒಂದು ಏರ್ಲ ಪಣಿಯಿದ್ದೆ ಬಂದ ಎಂಕ್ಲು ಒಂದೇ ದಿನ ವರ್ಕ್ ಮಾಡ್ತಾನಲ್ಲ ಅವು ಮೂವಿಡ್ ಥ್ರೂ ಔಟ್ ಬರ್ತು ಒಂಜಿ ಬೊಕಂಚಿನ ಅಂದಕೆಂಡ ಎನ್ನ ಭೋಜರಾಜ್ ಮಂಜೂರು ಸತೀಶ್ ಬಂದಲ್ಲ ಕಾಂಬಿನೇಷನ್ ಆಯ್ತಾ ಮಿಡ್ಲ್ ಕೆಲವು ಜನಗಳು ಬತ್ತ ಬೋಪೇರು ಅಂಡ್ ಇಂಕಲ್ಲ ಮೂಜಿ ಅಂತ ಕಾಂಬಿನೇಷನ್ ಎಂಚಿನ ಅಂದಕೆಂಡ ಅವೇನೆ ಇಂಚ ಪನ್ಪುನೆ ಹಿಡಿದು ನಿಂಕ್ಲು ಮೂವಿಡ್ ಥ್ರೂ ನನ್ನೇ ಬೆಸ್ಟ್ ಅಂತ ಬಂದ ನಾನು ಬಂಡ ಬೇತೆ ಬೇತೆ ಪಾತ್ರಗಳೆಲ್ಲ ಎಂಕ್ಲೇನು ತೂದುಪ್ಪೇರೆ ಅವು ಅಂಡ್ ಇಂದು ಎಂಕ್ಲೆಗೆ ಅಕ್ಲೆಗೆ ಮನಸ್ಸಿಗೆ ಇಷ್ಟವಾಯಿನ ಪಾತ್ರ ದಯಪಂಡ ಕೆಲವು ಪಾತ್ರ ನಂಗೆ ಮನಸ್ಸಿಗೆ ಆ ಪಾತ್ರವನ್ನು ಮಲ್ಪುನಾಗನೆ ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಚ್ಚಿ ಬೊಕ್ಕ ತೂಪಿನಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಚ ಕೊರ್ಪು
ಅಂಚಪ್ಪ ಈ ಪಾತ್ರ ಅಂತೂ ಎಂಕ್ಲೆಗ್ ಮನಸ್ಸಿಗೆ ಬಾರಿ ಇಷ್ಟ ಆಯ್ನ ಪಾತ್ರ ಅಂಚದ ಪೊರ್ಲು ಬೈದ್ರು ಇರೆಗ್ ಮನಸ್ಸಿಗೆ ಇಷ್ಟ ಆಯ್ನ ಪಾತ್ರ ಜನಕ್ಲೆಲ್ಲ ಖಂಡಿತ ಒದ್ಲ ಇಷ್ಟ ಅವಂಜನ ಎಸ್ ಪೃಥ್ವಿ ಈರೊಂಜಿ ಸಿನಿಮಾ ಪಂಡ 2 ವರ್ಷದಿಂಚ ಈ ಸಿನಿಮಾಗ ಪ್ರಯತ್ನ ಬೈದರ ಒಂಜಿ ಟೀಮ್ ದಕ್ಕುಲ್ಲ ಗೋಲ್ಮಾಲ್ ಸಿನಿಮಾ ಫೈನಲ್ ಆದ ಏಪ್ರಿಲ್ 14 ಬರಂದುಂಡು ಈರ್ನ ಪಾತ್ರ ಎಂಚುಂಡು ಈ ಸಿನಿಮಾ ಎನ್ನ ಪಾತ್ರ ಎಂದು ಮೂರ್ದಂಚಿ ಈ ಒಂಜಿ ಪಾತ್ರ ಈ ಶೈಲಿದ ಪಾತ್ರ ಮಲ್ಪೋಡು ಬಂದು ಎನ್ನೊಂದಿತ್ತೆ ಎಂಕ್ ಅವಕಾಶ ಬತ್ತಿತ್ತು ಫಸ್ಟ್ ಟೈಮ್ ಈ ಒಂಜಿ ಪಾತ್ರ ತೆಗೆದಿನಿ ಎಂಕ್ ಮಸ್ತ್ ಆಕ್ಷನ್ ಉಂಡು ಎಂಕ್ ಆಕ್ಷನ್ ಪಂಡ ಇಷ್ಟ ಅವು ಉಂಡು ಅವತ್ತಂದ ಒಂಜಿ ಪರ್ಟಿಕ್ಯುಲರ್ ರೋಲ್ ಯಾನ್ ದುಂಬುಡು ಮಲ್ಪೊಡು ಎನ್ನೊಂದಿತ್ತೆ ರೋಲ್ ಎನ್ನ ತಿಗೊಂತಿಜೆ ಎನ್ನ ಹೈಟ್ಗೋಸ್ಕರ ಎನ್ನ ತೂನಾಗ ಅಂಚ ತೋಜ್ಜಿಂದು ಬಟ್ ಹೆಂಗೆ ಆ್ಯಕ್ಟ್ ಮಲ್ಪರಾಗ ಆಪಣೊಂದು ಡೈರೆಕ್ಟರ್ ಎನ್ನದು ಆರೆ ನಾನು ಸಿಲೆಕ್ಟ್ ಮಾಡ್ತೀನಿ ಫಿಲ್ಮ್ಗೆ ಕಂಪ್ಲೀಟ್ ಟೀಮ್ ಸೊ ಎಂಕ್ ಎನ್ನ ಡ್ರೀಮ್ ಕ್ಯಾರೆಕ್ಟರ್ ಆ ಒಂಜಿ ಕ್ಯಾರೆಕ್ಟರ್ ಯಾನ್ ಇತ್ತನೆ ಪಂಡಾಗ ಬಂಗ ಆ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪೊಡು ದುಂಬುಡು నుంచి ಎನ್ನದಿತ್ತೆ ಈ ಫಿಲ್ಮ್ ಎಂಕ್ ಅವಕಾಶ ತಿಕ್ಕಿದೆ ಸಸ್ಪೆನ್ಸ್ ಆದಿ ಪಡಿ ಒಂಜಿ ಕ್ಯಾರೆಕ್ಟರ್ ಅಂದವೆ ಓಕೆ ಅವತ್ತು ನಮ್ಗೆ ಟೀಸರ್ ತೂನಗರ ಒಂಜಿ ಸಸ್ಪೆನ್ಸ್ ತಿಕ್ಕೊಂಡ ಆ ಟೀಸರ್ ಕಾಮಿಡಿ ಆದಂದು ನಿಕುಲ್ ಪನ್ಪರ ಅಂಡ ಟೀಸರ್ ತೂನಗ ಅದನ ಒಂಜಿ ಸಸ್ಪೆನ್ಸ್ ಉಂಡು ಥ್ರಿಲ್ಲರ್ ಉಂಡು ಓಲಾ ಒಂಜಿ ಹಿಂಟ್ ತಿಕ್ಕೊಂಡು ನಮಕೊಂಜಿ ರಿಯಲ್ ಸ್ಟೋರಿದ ಒಂಜಿ ಹಿಂಟ್ ನಮಕ್ ಆ ಸಿನಿಮಾ ತಿಕ್ಕೊಂಡು ಆ ಒಂಜಿ ರಿಯಲ್ ಸ್ಟೋರಿ ಮಿನಿ ಉಂಡ ಸಿನಿಮಾ ಫಿಲ್ಮ್ ತೂದೆ ಬನೋಡು ರಿಯಲ್ ಸ್ಟೋರಿ ಉಂಡ ಇಜ್ಜ ನಮ್ಮ ಒಲ್ಲ ರಿಯಲ್ ಸ್ಟೋರಿ ಉಂಡು ಪಂತಿಜ ಕೆಲವೊಂದು ವಿಷಯ ಹೋಲಿಕೆ ಅವು ಡೈಲಾಗ್ಸ್ ಆವಡ್ ಐಟಿಪ್ನ ವಿಜುವಲ್ಸ್ ಆವಡ್ ಹೋಲಿಕೆ ಅವು ಗೊತ್ತಿಜಿ ಬಟ್ ರಿಯಲ್ ಅಂದ್ ಅತ್ತಂದು ಪಂಡ್ರಾಗ ನಿಗಲ್ ಫಿಲ್ಮ್ ತೂದು ನಿಗ್ಲಿ ಡಿಸೈಡ್ ಮಾಡ್ಕೊಡ ರಿಯಲ್ ಅಂದ ಅತ್ತ ನಾನು ಎಕಡೆ ಪಂಡತೆ ಮೇನ್ ಬಾಣ ನಮ್ಮ ಬಿಡ್ತಿಜನಲ್ಲ ಮೇನ್ ಒಂಜಿ 65-70% ಉಪ್ಪುನ್ ಕಾಮಿಡಿ ಅರವಿಂದ್ ಅನ್ನಗಲ್ನ ಪೂರಗಲ್ನ ಕಾಮಿಡಿಯೇ ಮೇನ್ ಫಿಲ್ಮ್ ಉಪ್ಪುನ್ 70%. ಸೊ ಅವು ಮೇನ್ ನಮ್ಮ ಟ್ರೈಲರ್ ನಲ್ಲ ಬಿಡ್ತಿಜ ಅವೆಂತೂ ಬೇರೆ ಜನಕ್ಕೆ ಹೊರಗೆ ಟರ್ನ್ ಆಪುನ್ ಮಂಡ್ಯ ಒಂದು ಫಿಲ್ಮ್ ಇಂಚನ ಬಟ್ ರಡ್ಡದ ಮಿಕ್ಸ್ ಉಂಟು ನೆಟ್ ಪ್ರತಿಯೊಂದು ಒಂಜಿ ಫಿಲ್ಮ್ ಬೇತೆ ಬೇತೆ ರೀಸನ್ ಬರ್ತಾರೆ ಕೆಲವರಿಗೆ ಕಾಮಿಡಿ ಬಣ್ಣ ಮಸ್ತ್ ಇಷ್ಟ ಹಾಕೊಂಡು ಕೆಲವರಿಗೆ ಆಕ್ಷನ್ ಇಷ್ಟ ಹಾಕೊಂಡು ಕೆಲವರಿಗೆ ಸ್ಟೋರಿ ಇಷ್ಟ ಹಾಕೊಂಡು ಸೊ ಕಂಪ್ಲೀಟ್ ಪ್ಯಾಕೇಜ್ ಸಿನಿಮಾ ಅಂತ ಪನೋಲಿ ಎಸ್ ಅರವಿಂದ್ ಅನ್ನ ಈರ್ನ ಕಾಮಿಡಿ ಪಂಚೆ ಪಂಡ ನಮ್ಮ ತುಳು ಇಂಡಸ್ಟ್ರಿ ಪಂಡ ಫಸ್ಟ್ ಜನಕ್ಕೆ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡೆ ಕಾಮಿಡಿ ಈ ಒಂಜಿ ಸಿನಿಮಾಡು 10 ಜನ ಕಾಮಿಡಿ ಕಲಾವಿದರು ಬಂದಕೇಂಡ ಎಂಚ ಬೈದನೆ ಒಂಜಿ ಕಾಮಿಡಿ ಪೂರ ಸೂಪರ್ ಕಾಮಿಡಿ ಯಾಕಂದ್ರೆ ಎಂಕಲ್ನ ಸೀನ್ ದ ಬಗ್ಗೆನೆ ಹೋಲ್ ಐತೆ ಡಬ್ಬಿಂಗ್ ಆನಾಗ ಅತಂದ ಬೇತಕಲು ತೂಯಿನಾಕಲು ಪಂಡ ನಮ್ಮ ಆರ್ಟಿಸ್ಟ್ ಅತ್ತಂದ ಪಿದಾಟಕ್ಕೆ ಬರ್ತದೆ ಇದು ಡಬ್ಬಿಂಗ್ ಟೈಮ್ ಕುಲ್ವೇರು ಅಪ್ಪ ತೂನಾಗ ಆಕಲೆ ಆಟೋಮೆಟಿಕ್ ಆಗಿ ತಿಳಿಗೆ ಬರು ನಮಗೆ ಹೆಂಗಿನ ಅಂದಕೇಂದ ನಮ್ಮ ಬೊಕ್ಕೊರೆಯನ್ನು ಪಂಡ್ರವಲ್ಲಿ ಈ ತೆಲಿಪು ಈ ತಾಟಿ ಬೊಟ್ಟು ಈ ವಿಸಿಲ್ ಪಾಡು ಅವು ಅತ್ತೆ ನಮ್ಮ ಮಾತಿಗೆ ಆಕ್ಟ್ ಮಲ್ತೊಂದು ಪುಣಗ ಆಡಿಯನ್ಸ್ ರಿಯಾಕ್ಷನ್ ಅಲ್ಪಡ್ದು ಬಂದಾಗ ಅಪ್ಪ ಗೊತ್ತಾಗು ಒಂದು ಪೆಡ್ಡ ವರ್ಕೌಟ್ ಆವು ಅಂಚಾದ ಎಂಕಲ್ನ ಸೀನ್ ಇದ್ದ ತೂವಿನಾಕಲ ಅವಡು ಏಲ್ಲ ಆ ಸೀನ್ ಎಂಜಾಯ್ ಮಾಡ್ತೊಂಡ್ರಲ್ಲೇ ಅಂಚಾದ ಪಾಸ್ ಆಪುನ ಗ್ಯಾರಂಟಿ ಬರ್ತದೆ ಓಕೆ ಪಾಸ್ ಆಪುಂಡು ಸಿನಿಮಾ ಅದು ಸಕ್ಸಸ್ ಆಪುನದು ಇರ ಗ್ಯಾರಂಟಿ ಬಂದಿಲ್ಲ ಗ್ಯಾರಂಟಿ ಆವಡೆ ಹೇಗಿಂದ ತುಳು ಮೂವಿ ಕೆಲವು ಸರಿ ಜಿಂಜ ಪೆಟ್ಟು ತಿನ್ನೊಂದುಂಟು ಅಂಚಾದ ಒಂದೊಂದು ವಿಭಿನ್ನ ರೀತಿದ ಆ ಮೂವಿ ಎಂಕ್ಲೆಗೆಲ್ಲ ಹೀರೋಗಳ ಕನೆಕ್ಷನ್ ಉಂಡ ಅಂದಿಕೆಂಡ ಉಂಟು ಅಡೆ ಏತುಂಡು ಅಂದಿಕೆಂಡ ಥಿಯೇಟರ್ ಅಂಚ ಬಂಡ ಥ್ರೂಔಟ್ ಒಟ್ಟಿಗೆ ಬರ್ಪಣ ಅಂದಿಕೆಂಡ ಹೆಚ್ಚಿ ಅಂಡ್ ತಿಕ್ಕು ಜನ ತಿಕ್ಕು ಅಂಚ ಮೂವಿದ ಕಾಮಿಡಿ ಅಂಚೆ ಸುರುಕಾದ ಅರವಿಂದ್ ಅಣ್ಣ ಇತ್ತೆ ಈ ಸಿನಿಮಾಡು ಈತು ಶೋಕು ಮತ್ತ ಬೈದನ ಸಿನಿಮಾ ಬಾರಿ ಪೊರ್ಲುಡು ಕ್ಯಾಮರಾ ವರ್ಕ್ಲ ಮಸ್ತ್ ಇಷ್ಟ ಆತನ ಮಾತಿರಗ್ಲ ಈರ್ನ ಬೊಕ್ಕ ಪೃಥ್ವಿಯಂಬರ್ ಕಾಂಬಿನೇಷನ್ ಈ ಸಿನಿಮಾ ಎಂಚುಂಡು ಎಂಕ್ಲೆಗೆ ಹೆಚ್ಚ ತಿಕ್ಕರಚ್ಚಿ ಅಣ್ಣ ಒಂಜಿ 2 ಸೀನ್ ಮಾತ್ರ ತಿಕ್ಕರಪ್ಪನಿ ಅಂತ ಕಾಮಿಡಿ ಸೀನ್ ಎಂಕ್ಲೆ ಪೃಥ್ವಿನ್ ಪೊಡಿಪವನು ಯಾಕಂದ್ರೆ ಹೀರೋನ್ ಪೊಡಿಪವನು ಬಾರಿ ಕಮ್ಮಿ ಅವಳ ಕಾಮಿಡಿ ದಾಖಲೆ ಹೀರೋನ್ ಪೊಡಿಪವನು ಬಂದ ಪೆಟ್ಟು ತಿನ್ನೇರೋಣ ನೆಟ್ ಅಂಚಿನ ಸೀನ್ ಅಂತೂ ಆ ಸೀನ್ ಓಕೆ ಬಟ್ ಎಂಕ್ಲೆ ಇಲ್ಲೊಂದು ಆಸೆ ಪುಣತ ಹೀರೋನ್ ಹೊರ ತಿಕ್ಕುದು ನೆಡ್ಡೆತ್ತಿನ ಪಾಸ್ ಆಗಿ ಅಂತ ಎಂಗೆಲ್ಲ ಕಾಮಿಡಿ ಬೇತೆ ಸೀನ್ಸ್ ಮತ ಎಡ್ಡೆ ಯಾಕಂದ್ರೆ ಸತ್ಯ ಬಂದ್ಬಿಟ್ಟ ಭೋಜರಾಜ್ ಮಂಜೂರ್ಲ ಯಾಲ್ಲ ಹೆಂಚಿನ ಅಂದಿಕೆಂಡ ಗಂಗಾ ಗತಿ ಜನ್ನಗಳು ಎಂಕಲ ದಾಳ ಸುಖ ಜನ್ನಗಳು ಎಂಕ್ಲೆ ಕೊಂಚ ಆಸೆ ಪೋಡು ದುಡ್ಡು ಆವಡು ದುಡ್ಡು ಆವಡ್ನ ಎಂಚಿನಾಣ ಮಲ್ಪರೆ ಬೋಪಣಿ ಅವು ಎಂಚಿನಾಣ ಅದು ಎಂಕಲು ಬೋಪು ಓದು ಸೇರ್ ಉಳೆ ಓಕೆ ದುಡ್ಡುಗೋಸ್ಕರ ಗೋಲ್ಮಾಲ್ ಆಪುಣ ಗೋಲ್ಮಾಲ್ ಎಂಕ್ಲೆ ಮಾಡ್ಬೋದು ಎಂಕಲ್ ಮಾಡ್ಪುಣ ಪ್ರತಿ ಒಂದು ಕೆಲಸ ಎಲ್ಲ ಗೋಲ್ಮಾಲ್ ಎಸ್ ಪೃಥ್ವಿಯಂಬರ್ ಇತ್ತೆ ಯಾರೊಂಜಿ ಪಂಡೇರು ಸ್ಟೋರಿ ಎಲ್ಲಿ ಮಟ್ಟದ ಓಕೆ ಈದಾದ ಪನ್ಪರ ನಿಕ್ಲೊಂಜಿ ಕಾಮಿಡಿ ನಿಕ್ಲೊಂಜಿ ಕಾಂಬಿನೇಷನ್ ಬಗ್ಗೆ ಇರ್ತದ ಪನ್ಪರ ಕಾಂಬಿನೇಷನ್ ಪನ್ಪಿನಿಯರ್ದು ಪೋಡಿಗೆ ಎಂಕ್ ಅರವಿಂದ್ ಅಣ್ಣನೊಟ್ಟು ಆಕ್ಟ್ ಮಲ್ಪನಾಗ ದೇವಂಡ ಬೇತೆ ಏರ್ನೆಲ್ಲ ಗೊತ್ತಿಜೆ ಎಂಕ್ ಮೇರ್ ಎದುರು ಬತ್ತದು ಮುಂತನಾಗ ಎನ್ನ ಮುನ್ನಡೆ ತೆಲಿಕೆ ಬರ್ಪುಂಡೆವು ಅವು ಏತೆ
ಈತ್ ಫಸ್ಟ್ ಫಿಲ್ಮ್ ಪೆಹಲಿ ಬಾಲಿ ಅವನಕ್ಕ ನೋಟ್ ಮಲ್ದಿನ ಆ ಫಿಲ್ಮ್ ಶುರುವಾತಿನ ಆ ಫಿಲ್ಮ್ ಅಂಚನೆ ಕ್ಲೈಮ್ಯಾಕ್ಸ್ ಸೀನ್ ಮೇರೆ ನಾಗವಲ್ಲಿನ ಪಾರ್ಟ್ ಮಂದಿತ್ತಾರೆ ಎಂಕ್ ಸೀರಿಯಸ್ ಇರ್ಕೊಳ್ಳೋನ್ ತೋಡಿ ಎಂಕ್ ಆ ಒಂದೇ ಜನ ತೆಲ್ತೊಂದೇ ಇಲ್ಲ ಸೀನ್ ಅವು ಅಲ್ಪ ಶುರುವಾಗಿನ ತೆಲ್ಪೆರ ಶುರುವ ನೀತ್ತೆ ಅರವಿಂದನ ನೋಡಿದ ಮಸ್ತ್ ಫಿಲ್ಮ್ ಮಲ್ತೇನೆ ಪ್ರತಿಯೊಂದು ಫಿಲ್ಮ್ ಇಡ್ಲ ಮೇರೆ ಉಂತಿ ಎರಡ ಆರೆಗನ್ ತೆಲ್ಪವಡೊಂದು ಬತ್ತನ ಮಂಡಿಡ ಇವೆನ್ ತೆಲ್ಪವಡೊಂದು ಬತ್ತ ಬೊಕ್ಕ ತೆಲ್ಪೊಡಿ ಎದುಡು ನಾನು ಎತ್ತೋ ಸೀನ್ ನೆಲ ತೂದು ಇಂಚ ಕುಲೊಂದಿನ ಉಂಡು ಪಂಡ ಎಂಕ ಆಪುಜಿ ಎದುರು ಮೋಡ ಲಕ್ಕ ಆಪುಜಿ ಐಕ್ಯತೆ ತುಳುವರ್ನ ಅರೆನೆ ಹೃದಯಡ್ದಿ ಒಂದಿನ ಪನ್ನಿಯನ್ ಆರ್ನ ಆತ್ ತೆಲ್ಕೆ ಬರ್ಪುಂಡ ಮಕ್ಕ ಒಂಜಿ ಕಾಮಿಡಿ ಪುರ ತೂನಗ ಸಿನಿಮಾಡು ಇರಿ ಸಿನಿಮಾ ಅನ್ನತ್ತ ಆರು ಅಲ್ಪ ಇತ್ತ ಕೆಲವು ಸರಿ ಏನಾಪುಂಡು ಮಸ್ತ್ ವಿಷಯ ಬೋಡಾಪುಂಡು ಡಬ್ಬಿಂಗ್ ಮಲ್ ಬೋಡಾಪುಂಡು ಈ ಪೇಡು ಕೆಲವೊಂಜಿ ತೆಲ್ಕೆ ಬೋಡಂಡ ಡಬ್ಬಿಂಗ್ ಮಲ್ ಬೋಡಾಪುಂಡು ಮ್ಯೂಸಿಕ್ ಪಾಡಾಪುಂಡು ಕೂಡ DI ಮಲ್ ಬೋಡಾಪುಂಡು ಪ್ರತಿಯೊಂದು ವಿಷಯ ಟೆಕ್ನಿಕಲಿ ಜಾಸ್ತಿ ಮಲ್ ಬೋಡಾಪುಂಡು ಅರವಿಂದನ ಅಂಚತ್ತ ಅರವಿಂದನೆ ಖಾಲಿ ಫ್ರೇಮ್ ಬತ್ತನ ಯಾವ ಅಲ್ಪಲ್ಲ ಶೂಟಿಂಗ್ ಆನಲ್ಲ ಯೂಶಲಿ ಶೂಟಿಂಗ್ ತೂನ ಮಸ್ತ್ ಬೋರಾಪುಂಡು ಪೂರಗಲ್ಲ ಶೂಟಿಂಗ್ ಏರ್ ಮಾರ ತೂಪಿ ನೀವನ್ ಬಟ್ ಅರವಿಂದನ ಒಪ್ಪನ ಅಂಚತ್ ಸೀನ್ಸ್ ಅವಳು ಬರೋ ಎಂಕ್ ಡೈರೆಕ್ಟರ್ ತೇಳ್ತಂದು ಕ್ಯಾಮರಾಮನ್ ತೇಳ್ತಂದು ಪೂರಕ್ಕಿಲ್ಲ ಕ್ಯಾಮರಾ ಎಲ್ಲ ಬಂದು ನನ್ಗೆಲ್ಲ ಸರಿ ಕ್ಯಾಮರಾಮನ್ ತೇಳ್ತದೆ ಸೊ ಆ ಮಟ್ಟಿಗೆ ಉಪ್ಪುಂಡು ಶೂಟಿಂಗ್ ಟೈಮ್ ಅಂಚದಲ್ಲ ಎಕ್ಸ್ಪೀರಿಯನ್ಸ್ ಆತನ ಇಂಚ ಎಕ್ಸ್ಪೀರಿಯನ್ಸ್ ಅಂಚ ಪಂಡ್ರೆಗೆ ದಿನ ಲಾಭನದೆ ಇನ್ಸಿಡೆಂಟ್ ಕೆಲವು ಇನ್ಸಿಡೆಂಟ್ ಏನ್ ಮಸ್ತ್ ಹಾಪಿನ ವಿಷಯ ಕಾಮಿಡಿ ನಮ್ಮ ಮಲ್ಪೆರಲ್ಲಿ ಕಾಮಿಡಿ ಆ ಒಂದು ಬೋರ್ಡ್ ಒಂದು ಮಲ್ಪೆರ್ ಅಂಚ ಕಾಮಿಡಿ ಆ ಒಂದು ಬೋರ್ಡ್ ಆ ಶೂಟಿಂಗ್ ಬಗ್ಗೆ ಎಂಚಿನ ಒಂದು ഒരു കുളി അല്ല സീരിയസ് സീൻ തെളിവുണ്ട് ഒന്നായതാല് ಇಂಚ ಮಲ್ತನಲ್ಲೇ ಅವು ನಮಗೆ ಆಟೋಮೆಟಿಕ್ ಆಗಿ ಇಡೀ ಸಟ್ ಅವರ ತೆಲಿಪು ತರಿಸ್ತಾರೆ ಆ ರೇಂಜಿನ ಬಂಡಿಗಳು ಬಂಡ ಕೆಲವು ಟೋನ್ ಇದು ಒಂದು ಆಡಿಯನ್ಸ್ తెలిపోవడందన్న ఆయన ఫేస్ తగత్తే ఉండ ఆయన టోన్ లాతే అగత్తే మచ్చ బొకంజినందుకేంద ನಂಗೆ ಸೆಟ್ಟೆಡ್ ಯಾಪಲ ಶೂಟಿಂಗ್ ಮಾಡ್ತಂದೆಪ್ಪ ನಂಗೆ ಇಂಚಿನ ಎಂಜಾಯ್ ಮಾಡು ಆಡಿಯನ್ಸ್ಗೆ ನಮ್ಮ ಮೂವಿ ಮಾಡ್ತಂದಲ್ಲ ಆಯ್ತು ಆ ಚೌಕಟ್ಟದವಲ್ಲ ಇಪ್ಪ ಅಣ್ಣ ನಂಗೆ ಒಂದು ತೆಲಿಕೆ ಬೇಡ ಡಲ್ ಆಗುತ್ತೆ ಎಂಗಲು ಡೇ ಶೂಟಿಂಗ್ ಮಲ್ಪ ನೈಟ್ ನಾಟಕ ಹೋದು ಯಕ್ಷಗಾನ ಹೋದೆಲ್ಲ ಬರ್ಪೋರ ಅಂಚ ಬಂದಾಗ ನಂಗೆ ಖುಷಿ ಗಂಜಿನ ಫನ್ ಪಾತ ಅವೇ ಕಾಮಿಡಿ ಅಪ್ಪ ಟೈಮ್ ಪಾಸ್ ಏನೋ ಗೊತ್ತಾ ಮೈಯಾನ ಕೊಡ್ತಾ ಏನೋ ಗೊತ್ತಾ ಅಂಚ ಬರ ತೆಲ್ತನ್ ಪೊಂಡ ಬೇಲೊಂಜಿ ಈಸಿ ಡಾಪ್ ಯಾಪಲ ಖುಷಿತ ಮೋನೆ ಬೋಡಿ ಅವೇ ಯಾಪಲ ಒಂದು ಕೂರು ಕಟ್ಟಿದ ಕುಳ್ಳಿದ ಒಟ್ಟಿಗೆ ಏರ್ಲ ಮುಟ್ಟ ಬರಬೇಕು ಕಾಮಿಡಿ ತಮ್ಮ ಪಾತ್ರ ಮಾತೇರ್ಲ ಮುಟ್ಟ ಬರ್ಬೇಕು ಅವಾಗ ಅವಳು ಕ್ರಿಯೇಟ್ ಆಗ್ಬೋದು ಬೇಕೆ ಓಣ ಕಾಮಿಡಿ ಮಲ್ಪು ನನ್ನ ಪತ್ತು ನನ್ನ ಕಾಮಿಡಿ ಇದು ಡೈರೆಕ್ಟರ್ನ ಇಂಚನೆ ಕಾಮಿಡಿ ಪೋಡು ಪೋಡು ಅಪ್ಪ ನಮ್ಮ ಕೆಲವು ಸಜೆಷನ್ ಆಗಲೇ ಬಂದು ಇಂಚ ಬರ್ಬೋದು ಅಪ್ಪ ಆಗಲೇ ಆಟೋಮೆಟಿಕ್ ಆದ ಅವು ಆಗಲ ಮೈಂಡ್ ಎಂಟು ಎಂಕ್ಲು ಎಷ್ಟು ಬರೀತೀನಿ ಇರುತ್ತೆ ಬೇರೆ ಇಂಪ್ರೂವ್ಮೆಂಟ್ ಉಂಟು ಮುಂದೆ ಮಾಡ್ಬೇಕ ನಾನು ಅವು ಕ್ರಿಯೇಟ್ ಆಗಲಿ ನಾನು ಲೆಕ್ಕ ಅಂಚ ಅದು ಆ ಸ್ಪಾಟ್ ಎಸ್ ಪೃಥ್ವಿ ಬೇತೆ ತುಳು ಸಿನಿಮಾ ಕಂಪೇರ್ ಮತ್ತಂದ ಗೋಲ್ಮಾಲ್ ಒಂಜಿ ಡಿಫ್ರೆಂಟ್ ಸಿನಿಮಾ ಅಂತ ಎಂಚ ಪನ್ಪರ್ ಡಿಫ್ರೆಂಟ್ ಸಿನಿಮಾ ಎಂಚ ಬಂಡ ಮಸ್ತ್ ಜನ ಪನೊಂದು ಎಪ್ಪೇರು ಸೊ ಆಬ್ವಿಯಸ್ಲಿ ಒಂದೇನು ತೂದೆ ಜನಕ್ಕೆ ಒಂದು ಆವಡು ನೆತ್ತ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಆವಡು ಸಿನಿಮಾಟೋಗ್ರಫಿ ಆವಡು ಪ್ರತಿಯೊಂದು ವಿಷಯ ಎಲ್ಲ ಬೇತೆ ಸಿನಿಮಾದ ಡಿಫ್ರೆಂಟ್ ಉಂಡು ಯಾನಿತ್ತೆ ಪನೊಲಿ ಮ್ಯೂಚುವಲ್ ಪೂರಕ್ಕೆಲ್ಲ ಪನ್ಪೇರು ಸಿನಿಮಾ ರಿಲೀಸ್ ಇಡುತ್ತುಂಡು ಬಟ್ ಅವೇನು ಎಕ್ಸ್ಪೀರಿಯನ್ಸೇ ಮಲ್ಪೊಡು ನಾ ಬೇದ್ದಲಜ್ಜಿ ಅವು ಎಕ್ಸ್ಪೀರಿಯನ್ಸ್ ಮಲ್ಪಲೆ ಖಂಡಿತವಾದ್ಲ ನಿಖಿಲೆಗೆ ಇಷ್ಟ ಬಾಕಿ దగ్గర ತೆರಿಪಾಲೇನು ಮನ್ಪೆ ಯಾನಂತೂ ಏನು ಬೇತೆ ಫಿಲ್ಮ್ ಜಾಸ್ತಿ ಏನು ಮಲ್ದಿನ ಫಿಲ್ಮ್ ಜಾಸ್ತಿ ಪೋಸ್ಟ್ ಪ್ರೊಡಕ್ಷನ್ ತೂತಿಜ್ ಬಟ್ ಈ ಫಿಲ್ಮ್ ನಾನು ಪರ್ಟಿಕ್ಯುಲರ್ಲಿ ಪೋಸ್ಟ್ ಪ್ರೊಡಕ್ಷನ್ ದಿನಾಲ ತೂ ಒಂದಿಲ್ಲ ನನಗೆ ಕಮ್ಮಿ 500 600 ಸರಿ ತೂತನ ಗೊತ್ತಿಜಿ ಸಿನಿಮಾ ಗೋಲ್ಮಾಲ್ ಪ್ರತಿಯೊಂದು ವಿಷಯ ಇಲ್ಲ ಸಿನಿಮಾಟೋಗ್ರಫಿಲ್ಲ ತೂಕ ಬಂದ ಆಪನ್ ಗಡಿ ಗಡಿ ಆ ಒಂದು ಈ ಶಾರ್ಟ್ ತೂಕ ಮಾರ ಬೊಕ್ಕ ಅರವಿಂದ ನನಗೆ ಕಾಮಿಡಿ ಮೇರೆ ಉಳ್ಳೇದು ಮನ್ಪಿನತ್ತು ಅಲ್ಪ ಪ್ರತಿಯೊಂದು ಡೈಲಾಗ್ ಎವ್ರಿ ಸೆಕೆಂಡ್ ಡೈಲಾಗ್ ಇದು ಯೂಶಲಿ ಏನಾಪ ಒಂಜಿ ಸೀನ್ ಒಂಜಿ ಪಂಚ್ ಉಪ್ಪುಂಡು ವಿಷಯ ಬಟ್ ನೆಟ್ ಏನಾದ್ರು ಮಂಡ ಎವ್ರಿ ಸೆಕೆಂಡ್ ಡೈಲಾಗ್ ಅರವಿಂದನೆ ಪಂಚ್ ಬಂದೇರು ಪ್ರತಿಯೊಂದು ಸೀನ್ ಎಂಕ್ಲು ಗಡಿ ಗಡಿ ಅವೇನು ಪನೊಂದು ತಿರ್ಗೊಂದಿಲ್ಲ ಮಂಡೆ ಎಂಕ್ಲು ಮಾತ್ರ ತುತ್ತಿನ ಸರ್ ಅದು ಎಂಕ್ಲು ಮಾತ್ರ ಪನೋಡು ಫಿಲ್ಮ್ ನಾನು ಆಬ್ವಿಯಸ್ಲಿ ಫಿಲ್ಮ್ ರಿಲೀಸ್ ಆಗಿ ಜನಕ್ಕೆಲ್ಲ ಬಾಯ್ಡು ಆ ಡೈಲಾಗ್ಸ್ ಉಪ್ಪು ಪಂಚ್ ಡೈಲಾಗ್ಸ್ ಎಂಕ್ಲು ಸೆಟ್ ಉಲೇದಕ್ಲು ಡೈರೆಕ್ಟರ್ ಆವಡು ಎಡಿಟರ್ ಆವಡು ಬೊಕ್ಕ ಉಪ್ಪುನ ಸ್ಟೂಡಿಯೋ ಉಪ್ಪುನಾಗಲು ಪ್ರತಿಯೊರು ಕ್ಯಾಮ್ರಾಮನ್ ಪ್ರತಿಯೊಂದು ಆ ಡೈಲಾಗ್ ಪನೊಂದಿಲ್ಲ ಎಂಕ್ಲು ಪಕ್ಕಡೆ ಪಾತ್ರ ಆ ಡೈಲಾಗ್ ಫಿಲ್ಮ್ ಡೈಲಾಗ್ಸ್ ಬರೋದು ಸೊ ಖಂಡಿತ ರಿಲೀಸ್ ಆಗ್ಬೇಕ ಪೂರಕನ ಬಾಯ್ಡ್ ಅರ್ನ ಅರವಿಂದನ ಕೆಲವು ಮಸ್ತ್ ಪಂಚಸ್ ಉಂಡು ಅರವಿಂದನ ಭೋಜನ ಪೂರಕನಲ್ಲ ನವೀನಣ್ಣನ ಆ ಪಂಚಸ್ ಗ್ಯಾರಂಟಿ ಪೂರಕನ ಬಾಯ್ಡ್ ಉಪ್ಪುನ ಆ ಲೆವೆಲ್ಗೆ ಎವ್ರಿ ಸೆಕೆಂಡ್ ಡೈಲಾಗ್ ಇಸ್ ಪಂಚ್ ಸೊ ಅವೊಂದು ಖುಷಿ ಎಂಬ ಕಾತುಂದಿಲ್ಲ ಜನಕ್ಕಳ ರೆಸ್ಪಾನ್ಸ್ ಎಂಚ ಒಪ್ಪುಣ ಬಂದು ತೂವರೆ ಕಂಟಿನ್ಯೂಸ್ ಆದ ಬರ್ಪುನಂಚಿನ ಪಂಚಿಂಗ್ ಡೈಲಾಗ್ ಉಂಡತೆ ಕಾಮಿಡಿ ಡೈಲಾಗ್ ತೊಂದರೆ ಪಂಡ ಜನಕ್ಕಳ ಲೈಕ್ ಆಪನಂಚಿನ ಬೊಕ್ಕ ಅಸಹ್ಯ ಡೈಲಾಗ್ ದಾಲಾತ್ತೆ ಒಂಜಿ ಆರೋಗ್ಯಕರವಾದ ಹಾಸ್ಯ ಅಂತ ಅಂಚ ಬೊಕ್ಕ ಸತೀಶ್ ಬಂದಲ್ಲ ನನ್ನ ಕ್ಯಾರೆಕ್ಟರ್ ಅರೆ ನಿಂಚ ತೂನಾಗಲ್ಲ ನಿಕ್ಲಾರೇನ ಆ ಗೆಟಪ್ ಬತ್ತು ತೂನಾಗ ಒಂಜಿ ಪೊಲೀಸ್ ಇನ್ಸ್ಪೆಕ್ಟರ್ ರೋಲ್ಡ್ ಆ ಹಿಂಚ ತೋಜು
ಎಂಕ್ಲೇನು ತೀರ್ಥ ಮಿತ್ ಮಲ್ಪುನಂಚಿನಾರ್ನ ಕ್ಯಾರೆಕ್ಟರ್ ಅವು ಎಂಚೊಪ್ಪು ಅವು ನಮಕ್ ಮೈಂಡ್ ಒಂಚೂರು ತನ್ನ ಗೊತ್ತಾಪ ಓ ಸತೀಶ್ ಬಂದಲೆ ಎಸ್ಸಯ್ಯ ಅವು ಎಂಚೊಪ್ಪು ಅವು ಇಡೀ ಮೈ ಪೀಂಟ್ ದೇಪು ಅಂಚಾದ ಲೈಕ್ ಮಾಡ್ಬೇಕು ಲೇಪಂಡ ಸತೀಶ್ ಬಂದಲೆ ಇತ್ತತ್ತೆ ಎಕ್ಕಸಕ್ಕ ಮೂವಿದ ಆ ಪುರ್ತುಗೆ ಆರೆಗೆಡ್ಡ ಪುದರ್ ಬೈದಿನಿ ಏರೆಗಾವಿಯ ಕಿರಿಕಿರಿ ಒಂಜಿ ಡೈಲಾಗ್ ಸತೀಶ್ ಹೈಲೈಟ್ ಆತಿನೇ ಎನ್ನ ಲೆಕ್ಕೊಡು ಎಕ್ಕಸಕ್ಕ ಮೂವಿ ಎನ್ನ ಲೆಕ್ಕೊಡು ಆರು ಜಿಂಜ ಮೂವಿ ಮಲ್ದೇರು ಸತೀಶ್ ಬಂದಲ್ಲಿ ಅಂತ ಎಕ್ಕಸಕ್ಕೋಡು ಆರೆಗ ಹೈಯೆಸ್ಟ್ ಪುದಾರ್ ಬೈದ ಪಂಚದಾರ್ನ ಕ್ಯಾರೆಕ್ಟರ್ ಎಟೆ ನೆಟ್ ಪೋಯ್ತು ಓಕೆ ನಿಖಿಲ್ ಅರ್ಜುನತ ಕಾಂಬಿನೇಷನ್ ದ ಈತ್ ಮೂವಿ ಬೈದನತ ಓಕೆ ಈ ಮೂವಿಡ್ ನಿಖಿಲ್ ಅರ್ಜುನತ ಕಾಂಬಿನೇಷನ್ ಎಂಚ ಮೂರ್ದು ಬತ್ತಿಪ್ಪು ಜನಕ್ಲೆಗ್ ಎಂಚ ಇಷ್ಟ ಉಪನ್ನೆ ಜನಕ್ಲೆ ಕಂಡಬಟ್ಟೆ ಐದೆಂಚ ಡಿಫರೆಂಟ್ ಬಾಕಿದ ಸಿನಿಮಾದ ಎಂಚ ಡಿಫರೆಂಟ್ ಉಂಡು ಬಾಕಿದ ಸಿನಿಮಾ ನೆಕ್ಕಲ ಕಂಪೇರ್ ಮಾಡ್ತಾರೆ ಪಂಡ ಐತ ಕಾನ್ಸೆಪ್ಟೇ ಬೇತೆ ನೆತ್ತ ಕಾನ್ಸೆಪ್ಟೇ ಬೇತೆ ನೆಟ್ ಐಕೆ ಅಲ್ಲ ಕಡೆ ಬನ್ನಿ ಹೆಚ್ಚ ತಿಕ್ಕುವರ ಅಂದ್ಕಂಡ ಇಜ್ಜಿ ಅಪ್ಪಗ ವರನೆ ವರಂದಾನ್ಲ ಆತಿ ಅವು ತಿಕ್ಕುನಿ ವರಂದಾನಲ್ಲ ಆತ ಪಂಡ ಹೀರೋಗಳ ಕಾಮಿಡಿ ತಕ್ಲೆ ಒಂದು ಕಾಂಬಿನೇಷನ್ ಅಂಚಾದ ಆ ಸೀನ್ ಜನಕ್ಕೂ ಲೈಕ್ ಮಾಡ್ತಾರೆ ಖಂಡಿತ ನನಂಜಿ ಈ ಸಿನಿಮಾದ ಸ್ಪೆಷಲ್ ಪಂಡ ಡೈಲಾಗ್ ಕಿಂಗ್ ಸಾಯಿ ಕುಮಾರ್ ಈ ಸಿನಿಮಾಡ ಫಸ್ಟ್ ಟೈಮ್ ತುಳುಟ್ ಆಕ್ಟ್ ಮಾಡ್ತಂದಿಲ್ಲರು ಅವಂಜಿ ಸೀನ್ ಎಂಚ ಬತ್ತಿಪ್ಪು ಪಿಂಕ್ ಐತ ಬಗ್ಗೆ ದಾಯಕಂದಿಕೆಂಡೆ ಆ ಶೂಟಿಂಗ್ ಟೈಮ್ ಡೆ ಆಮೆ ಕಿಜ್ಜೆ ಅಂಚಾದ ಪೃಥ್ವಿರಾದ ಪನ್ಪರ್ ಐತ ಸೀನ್ ಸಾಯಿ ಕುಮಾರ್ ಆಬ್ವಿಯಸ್ಲಿ ಯಾರು ಒಂದು 4-5 ದಿನ ಪ್ರಾಕ್ಟೀಸ್ ಮಾಡಿದೆ ಆತ್ಮಲ್ಲ ಆರ್ಟಿಸ್ಟ್ ಅನ್ನಲ್ಲ ತುಳು ಏನು ಪಾತಿರಡು ಏನೇ ಡಬ್ ಮಲ್ಪೋಡು ಬಂದು 4-5 ದಿನ ಪ್ರಾಕ್ಟೀಸ್ ಮಾಡ್ತದೆ ಕ್ಯಾರಬನ್ ಲಕುಲ್ ಒಂದು ಪ್ರಾಕ್ಟೀಸ್ ಮಾಡ್ತದೆ ಆರೆ ಡೈಲಾಗ್ ಪಂತೇರಾ ಆರೆ ಡೈಲಾಗ್ ಪಂತೇರು ಆರೆ ಡಬ್ ಮಲ್ತೇರ ಅನ್ನ ತುಳು ಪಕ್ಕ ನಾರ್ಮಲ್ ನಮ್ಮ ಅಂಚೆ ತುಳು ಪಾತಿರು ಅಂಚೆನೆ ತುಳು ಪಾತಿರ್ತಾರೆ ಒಂಚೂರ್ಲ ಮಿಸ್ ಇಜ್ಜಿ ಒಂಚೂರ್ಲ ಬೇತಗಲು ತುಳು ಪಾತಿರ ಒಂಚೂರು ಆಭಾಸ ಒಪ್ಪುಂಡು ಪಾತಿರ್ನಾಗ ಶೈಲಿ ಪೂರ ಬೇತ ಒಪ್ಪುಂಡು ಮೇರ ಅವೇ ಶೈಲಿ ನಮ್ಮ ಶೈಲಿಡೆ ಪಾತಿರ್ತಾರೆ ಅವು ಒಂಜಿ ಪೂರಕ್ಲೆಲ್ಲ ಒಂಜಿ ಎಡ್ಡೆ ಖುಷಿ ಕೊರ್ಪಿನ ವಿಚಾರ ಬಕ್ಕ ಅರ್ನ ಫ್ರೆಂಡ್ ಏರ ತುಳು ತಕಳ್ದ ಪಾತ್ ಫೋನ್ ಮಂತದ ಅರ್ಡ ಟ್ರೈನಿಂಗ್ ಎತ್ತೊಂದು ಬತ್ತು ಮೂಲು ಆಕ್ಟ್ ಮಾಡ್ದಿನಾರು ಅವು ಪೂರ ಬಾರಿ ಖುಷಿ ಕೊಡ್ತು ಅಂಡ್ ಆ ರೋಲ್ ಇಟ್ಟು ತುಂಬ ಆ ರೋಲ್ಗೆ ಬೇತೆ ಆರ್ಟಿಸ್ಟ್ ಅಂತ ನಾವು ಪ್ಲಾನ್ ಮಾಡ್ತಿತ್ತ ಬಟ್ ಅದನ್ನ ದೇವರ ನೆಚ್ಚೆ ಮೇರ್ ತಿಕ್ಕಿರ್ ಬಟ್ ಮೇರ್ ತಿಕ್ಕಿನ ಎಂಕ್ಲೆಗ್ ಮಸ್ತ್ ಬಣ್ಣ ಮಸ್ತ್ ಪ್ಲಸ್ ಆತಂದು ಬಟ್ ಆ ರೋಲ್ಗೆ ಆ ಒಂಜಿ ಮಲ್ಲ ವೆಯ್ಟ್ ಉಪ್ಪುನ ಡೆಪ್ತ್ ಉಪ್ಪುನ ಒಂಜಿ ರೋಲ್ ಮಂತಂದು ಸೊ ಆರೆಗ್ ಇಂಚಿನ ರೋಲ್ ಕೊರಡು ಆ ರೋಲ್ನು ಈ ಫಿಲ್ಮ್ ಉಂಡು ಬೊಕ ಒಂಜಿ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಸಾಯಿ ಕುಮಾರ್ ಸರ್ನ ಗ್ರ್ಯಾಂಡ್ ಎಂಟ್ರಿ ಅಂತ ಪನೋಲಿ ಓಕೆ ತುಳು ಇಂಡಸ್ಟ್ರಿಗೆ ಸಾಯಿ ಕುಮಾರ್ ಸರ್ ಒಂಜಿ ಗ್ರ್ಯಾಂಡ್ ಎಂಟ್ರಿ ಯಾರ ಪಾತ್ರದ ಬಗ್ಗೆ ದಲ ಪನೋಲಿಯಾ ಅವೇ ಬಂಡದೆ ಆದ್ರೆ ವಾ ಪಾತ್ರ ಮಲ್ಪನೇಟ್ ಆರ ನಿಸ್ಸಿಮೇರ ಪಂಡ ಗೊತ್ತಾವು ಆಲ್ಮೋಸ್ಟ್ ಪೂರ ಗೊತ್ತಾವು ಸಾಯಿ ಕುಮಾರ್ ಉಲ್ಲೇರ್ ಪಂಡ ಅಂಚಿನ ರೋಲ್ಗೆ ಒಂದು ಬಂದು ಉಪ್ಪುಂಡು ಸೊ ಅಂಚಿನ ಒಂಜಿ ಮಸ್ತ್ ಡೈಲಾಗ್ಸ್ ಪೂರ ಪನ್ಪಿನ ಅಂಚಿನ ಒಂದು ಉಪ್ಪುನ ಒಂಜಿ ಪಾತ್ರನೇ ಖಂಡಿತವಾದ ಒಂಜಿ ಭಯಂಕರ ವೇಟೇಜ್ ಇತ್ತಿನ ಪಾತ್ರ ಸೊ ಅವು ಎಂಕ್ಲೆ ಬಾರಿ ಖುಷಿ ಬರ್ತದೆ ಎಂಕ್ಲ ಯಾನ್ ತುಂಬ ಎಲ್ಲೆರ್ದಿಂಚಿ ಸಾಯಿ ಕುಮಾರ್ನ ತೂ ಒಂದು ಇತ್ತಿನ ಸೊ ಅರೆನ್ನೊಟ್ಟಿಗೆ ಅವೇ ರೋಲ್ ಮಲ್ಪರೆ ಹೆಂಗ್ ಚಾನ್ಸ್ ಸಿಗದಿನ ಹೆಂಗ್ ಬಾರಿ ಖುಷಿತ ವಿಚಾರ ಗೋಲ್ ಮಾಡಿ ಸಿನಿಮಾ ಒಂಜಿ ಆಕ್ಟ್ ಮಲ್ತಾ ಅದನ್ನೆಲ್ಲ ಪಂಡಿರ ತುಳು ಇಂಡಸ್ಟ್ರಿ ಬಗ್ಗೆ ಇಂಚ ಖಂಡಿತವಾದ ಅದ ರಿಲೀಸ್ ಗೆ ಬರ್ಪೇನ್ ಪಂತೇರು ಬಾರಿ ಖುಷಿ ಆತನ ಈಗ ಡಬ್ಬಿಂಗ್ ಮಲ್ಪನಲ್ಲ ಪಂಡೇರು ಬಾರಿ ಪೊರ್ಲು ಬೈದಂಡು ಹೆಂಗ್ ಟ್ರೈಲರ್ಸ್ ಪುರ ತೋಜ ಯಾರನ್ನ ಎಂಟ್ರಿ ಪುರ ತೋಜ ಅರೆ ಬಾರಿ ಖುಷಿ ಅನ್ ಸೊ ಟೋಟಲಿ ಯಾರ್ಲ ಬಾರಿ ಖುಷಿ ಟುಲ್ಲೇರು ರಿಲೀಸ್ ದಾನಿ ಬರ್ಪೇರು ಎಂಗಲ್ ನೊಟ್ಟಿಗೂ ಫಿಲ್ಮ್ ತೂಪೇರು ಪೂರ ಎಂಕಲ್ ನೊಟ್ಟಿಗೂ ಅರವಿಂದನ ನೊಟ್ಟಿಗೂ ಅರವಿಂದನ ಗಿತ್ತನೆ ಮನಂದಿಲ್ಲ ರಿಲೀಸ್ ಬರಂದಿಲ್ಲ ದೇವಣ್ಣ ಏರ್ಲ ತಿಕ್ಕೋರು ಅರವಿಂದ ನಾತ್ ಬಿಸಿ ಇಲ್ಲ ಎಂಗ್ಲೆ ತಿಕ್ಕೋರು ಇನ್ನಿಲ್ಲ 5 ದಿನ ಅರವಿಂದ ಎಂಗಲ ಲಕ್ ಬಿಕಾಸ್ ಈಸ್ ಯಾಪಲ ಆರ್ಟಿಸ್ಟ್ అయినా ಅವಳು ಏರ್ಲ ಬಿಸಿ ವರ್ಕ್ ಅಂಚಂದ ಮೈಂಡ್ಗೆ ಬುಡ್ಚಂದ ನಾವು ಒಂದು ಮತ ಪೋಪಿ ಆ ಬಿಸಿ ಇಚ್ಚಂದ ಒಂಜಿ ಡಲ್ ಯಾಪಲ ಅಂಚ ಬಿಸಿ ಇತ್ತಿನೆಟ್ ಯಾನು ಕೆಲವು ಸರಿ ಇಂಚಿನೇಕ್ ಮತ ಬರ್ಬಿ ಅಂದ್ರೆ ಯಾನು ಫ್ರೀ ಉಳ್ಳ ಅಂದ ಅವು ರಾತ್ರಿ ಆವಾಡು ಪಗೆಲ್ಲ ಆವಾಡು ಏನು ಖಂಡಿತವಾದ ಐಕೆ ಲೈವ್ ಎಕ್ಸಾಂಪಲ್ ಯಾನು ಅರವಿಂದ ಹೆಂಗೆ ರಿಲೀಸ್ ಟೈಮ್ ಹೆಂಗೆ ಬೋಡಿಗೆತ್ತಂದೆ ಪ್ರಮೋಷನ್ಸ್ ಪೂರ ಹೆಂಗೆ ಹ್ಯಾಂಡಲ್ ಬಂತಲ್ಲ ಅರವಿಂದನ ತಿಕ್ಕೋರೇಜರ ಬಟ್ ಫ್ರೀ ಉಪನಗಾರ ಆರೆಲ್ಲ ಎತ್ತಾರೆ ಇತ್ತೆ ಇನ್ನು ಯಾವ್ದು ಮುರಾನಿಲ್ಲ ಏನೊಂಜಿ ಬೈಟ್ಸ್ ಬೋಡಿತ್ತನ್ ಆರೇ ಫೋನ್ ಮಂತಲ್ಲಿ ಎತ್ತದು ಗಮ್ಮತ್ತು ವನಸ್ಸು ಚಾ ಬರ ಇಲ್ಲಡು ಫ್ರೀ ಇತ್ತು ಆಬ್ವಿಯಸ್ಲಿ ಯಾರು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಈಸ್ ಬಿಸಿ ಅಂಚದು ಕೆಲ ಸರಿ ಬರ್ರೆಗೆ ಹಾಕುಚಿ ಸೊ ಅಂಚದು ಒಂಜಿ ಗೋಲ್ಮಾಲ್ ಫಿಲ್ಮ್ದ ಬಗ್ಗೆ ಒಂಜಿ ಓವರ್ ಆಲ್ ಎಫರ್ಟ್ ಕಂಪ್ಲೀಟ್ 110 ಜನ ಆರ್ಟಿಸ್ಟ್ ನಕ್ರು ನೆಟ್ ಉಪ್ಪುನು ಕಂಪ್ಲೀಟ್ ಪ್ರತಿಯೊರಿಲ ಅಕಲ್ನ ಎಡ್ಡೆ ಎಫರ್ಟ್ ಪಾಡ್ದು ಒಂಜಿ ಎಡ್ಡೆ ಫಿಲ್ಮ್ ಬಾರ್ಡ್ ಬಂಪಿನ ಒಂಜಿ ನೆಟ್ ಮಲ್ದ ಅವೇ ನನ್ನ ಜನಕಲ್ ನಾವು ತುಪ್ಪುನು ಜನಕಲ್ ಕೈ ತುಪ್ಪುನು ಅವೇ ಜನಕಲ್ ಈ ಸರಿ ಗೋಲ್ಮಾಲ್ ಮೂವಿ ತೂಡಿದ ನಿಗೆಂಡ ಕೆಲವು ಸರಿ ಮೂವಿ ಪೆಟ್ಟು ತಿನ್ನ ಎಂಗ್ಲೇಲಿ ಬೇಜಾರಾಗ್ತದೆ ಬಣ್ಣ ಕಾನ್ಸೆಪ್ಟ್ ಎಡ್ಡೆ ಇಜ್ಜ ತುಂದಂಡ ಆಯ್ತು ವರ್ಕ್ ಎಡ್ಡೆ ಇಜ್ಜ
ಕ್ಯಾಮ್ರಾ ವರ್ಕ್ ಆತಂದ ಡೈರೆಕ್ಷನ್ ಕಮ್ಮಿ ಅಂಚಿನ ಮತ್ತೊಬ್ಬರು ನೆಟ್ ಮುಕ್ಕಳು ಇತ್ತು ಟೈಮ್ ದೆತ್ತೊಂದೇರು ಪಣ್ಣಗನೆ ಗೊತ್ತಾಗು ಟೈಮ್ ದೆತ್ತೊಂದ ಮಾತ್ರ ಟೈಮ್ ದೊಟ್ಟಿ ದುಡ್ಡು ಪೋಂದು ಮೇನ್ ವಿಷಯ ನಾವು ಅಂಡ್ ಆತ ಖರ್ಚು ಮಾಡ್ತದೆ ಈ ಮೂವಿ ದುಡ್ಡು ಬರುವ ಬತ್ತುವ ಅದಕ್ಕೆ ಹೆಂಚಿನ ರಿಸಲ್ಟ್ ಕೊರಪುಂಡಲ್ಲ ಆಡಿಯನ್ಸ್ ಅಕ್ಕಲ್ ಥಿಯೇಟರ್ ದಡೆ ಬರ್ತದ ಮೂವಿ ತುಯ್ಯರ್ಲ ಓಕೆ ಪಂಡ್ಯರ್ಲ ಅತ್ತಂದ ಹಾಕ್ಲ ಫ್ರೆಂಡ್ಸ್ ಆವಡ ಅತ್ತಂದ ಹಾಕ್ಲ ಫ್ಯಾಮಿಲಿಗೆ ಹಾಕ್ಲೆ ಮುಗ್ಲೆ ಮಾತಾಡ ಸೂಪರ್ ಮೂವಿ ಗೋಲ್ಮಾಲ್ ತೂಲೆ ಅಂತ ಪಂಡ್ಯರ್ಲ ಅವು ಅಕ್ಕಲನೇ ಬ್ಲೆಸ್ಸಿಂಗ್ ಇಡೀ ಟೀಮ್ ಗೋಲ್ಮಾಲ್ದ ಪ್ರೊಡ್ಯೂಸರ್ ಮತ್ತೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಆರ್ಡ್ ಅತಂದ ಆರ್ಟಿಸ್ಟ್ ಪ್ರತಿ ಒರಿಯರು ಅಕ್ಲ ಬ್ಲೆಸ್ಸಿಂಗ್ ಆಡಿಯನ್ಸ್ ನ ಬ್ಲೆಸ್ಸಿಂಗ್ ಇಜ್ಜಿಂದಾಂಡ ಮೂವಿ ದುಂಪು ಖಂಡಿತ like what the audience ಈ ಸರ್ತಿದ ಗೋಲ್ಮಾಲ್ ಮೂವಿ ತೂವಡೆ ಎಸ್ ಸಿನಿಮಾ ಎಡ್ಡೆ ಸಿನಿಮಾ ಬತ್ತಂಡ ತುಳುವ ರೇಪಲ ಕೈ ಬಿಟ್ಪುಜಿರು ಈ ಸಿನಿಮಾ ಖಂಡಿತವಾದ್ಲ ಒಂಜಿ ಟೀಸರ್ ಡೇ ಬಾರಿ ಎಡ್ಡೆ ಒಂಜಿ ಭರವಸೆ ಮೂಡಾಯನಿಂಚಿನ ಸಿನಿಮಾ ಸೊ ಅಂಚದ್ ಖಂಡಿತವಾದ್ಲ ಸಿನಿಮಾ ಅಂತೂಯರ ಜನಗಳು ಬರ್ಪೇರು ನಮ್ಮ ಗೋಲ್ಮಾಲ್ ಸಿನಿಮಾದ ಬಗ್ಗೆ ನಲ್ಲಾತು ಪಾತಿರ್ಗ ಅಂಡ ಇನಿತ್ತ ಎಪಿಸೋಡ್ ಮುಗಿಪುನಂಚಿನ ಒಂಜಿ ಸಮಯ ಬೈತರು ಎಲ್ಲಿದ ಎಪಿಸೋಡ್ ಪಾತಿರ್ಗ ಎಸ್ ನಮ್ಮ ತುಳು ಸಿನಿಮಾ ಹೈ ಬಜೆಟ್ ಸಿನಿಮಾ ಎಡ್ಡೆ ಹೈಪ್ ಕ್ರಿಯೇಟ್ ಮಾಡಿದಿನ ಸಿನಿಮಾ ರಿಲೀಸ್ ಆಯ್ರಂಡು ಏಪ್ರಿಲ್ 14 ನಲ್ಲಾತು ಪಾತ್ರ ಉಂಡು ನಮ್ಮ ತುಳು ಇಂಡಸ್ಟ್ರಿದ ರಡ್ ಜವನರುಂದೆ ಪನೊಲಿ ಅಂಚನೆ ನಮ್ಮ ಮನಸ್ಸಿನ ಗೆಂದಿನ ಕಳ್ಳ ನಲ್ಲಾತು ಪಾತ್ರ ಅಂಡ ಈ ಎಪಿಸೋಡ್ ಮುಗಿಪುನ ಅಂಚಿನ ಸಮಯ ಬೈದಿನ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.